ಮಾತೆರೆಗ್ಲ ನಮಸ್ಕಾರ. ಅಂದೆ ಎಂಜಿನ. ಎಂಕಲ್ನ ಸಚಿನ್ ಶೆಟ್ಟಿ, ಡೂಪ್ಲಿಕೇಟ್ ಸಚಿನ್ ಶೆಟ್ಟಿ ಮೊಬೈಲ್ ಎಂಕ್ಲ ಪೂರ ವೀಡಿಯೋಸ್ ಮಲ್ತೊಂದುಲ್ಲ. ಸೊ ಇತ್ತೆ ಎಂಕ್ಲ ನೆಕ್ಸ್ಟ್ ಪಾಡ್ಬ ಸುಮಾರು ರೀಲ್ಸ್ ಅವು ಒಂದೊಂದು ಫೋಟೋ ಮಾತ. ಈ ಕಿವಿಲಿ ಗುಗ್ಗೆ ಪಗ್ಗೆ ಇದ್ರೆ ನೀಟಾಗಿ ಕೇಳೋದೇ ಇಲ್ಲ. ಏನಂದೆ? ಇನ್ನೊಂದ್ಸಲ ಹೇಳು. ಇತ್ತೆ ಎಂಕ್ಲ ನೆಕ್ಸ್ಟ್ ಪಾಡ್ಬ ಸುಮಾರು ರೀಲ್ಸ್ ಅವು ಒಂದೊಂದು ಫೋಟೋ ಮಾತ. ಸೊ ಒಂದು ಸಚಿನ್ ಶೆಟ್ಟಿ, ಒಂದು ಸಚಿನ್ ಶೆಟ್ಟಿ, ಸಚಿನ್ ಶೆಟ್ಟಿ, ಸಚಿನ್ ಶೆಟ್ಟಿ. ವಿಷಯಕ್ಕೆ ಏನಂದೆ ಹಾಕುವರತ್ತ ಎಂಚಿನ ವಿಷಯಕ್ಕೆ ಎಂದ ಹಾಕ್ಲೆತ್ತ. ಒಂದು ಕ್ಯಾಬಿ, ಒಂದು ಇಂಚನ ಐಶ್ವರ್ಯ ರೈ, ಒಂದು ಏನಂತ ಬಂತು? ಇಂಚನ ಐಶ್ವರ್ಯ ರೈ, ಒಂದು ಏನಂತ ಬಂತು? ಇದೊಂದು ಬದುಕಿ, ಇದೊಂದು ಜನ್ಮವೇ? ಎಂತಹ ದುರ್ವಿಧಿ, ಇದೆಂತಹ ದುರ್ವಿಧಿ! ಒಂದು ಒಂದು ಎಂಚಿನ ಒಂದು ಒಂದು ಕೆಲವು ಭೂತದ ಫಿಲ್ಮ್ ಉಂಟು, ಕಲ್ಪನಾ ಅವು ಪೂರ ಉಂಡತ ಅವು. ಪ್ಲಾನ್ ಮಾಡ್ತೇನೆ, ಸೀದಾ ಸೀದಾ ಬತಾನೆ ಕಾ. ಬೊಕ್ಕ ಒಂದೊಂದು ಎಂಚಿನ ಒಂದು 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 ಬಾಹುಬಲಿಯ ಒಂದು ಬಾಹುಬಲಿಯ ಎಂಚಿನ ಒಂಜಿ ಬಲಿ. ಬಾಹುಬಲಿ ಹತ್ತು ಬಾವ, ಮಹಾಬಲಿ. ಬುಕ್ಕಿಂಗ್ಲ ಅಪ್ಲೋಡ್ ಮಾಡ್ತಂತ. ಬಾಯ್. ನಿಮ್ಮ ಅಮ್ಮನ ಪಿಂಡ.